ಅಂಚೆತ್ತೇನು ಮಲಕ್ಕೆ ಪೋದು ಬರ್ತದಾಂಡು ಸನ್ನಿಧಾನಗೆ ಅಯ್ಯಪ್ಪನ ದರ್ಶನ ಪೂರ ಅದು ಅಂಚ ಪ್ಯಾರಾಪುಂಡು ಎಂತ ಬಂಗಾರ ಕೊನೊಪ್ಪು ಜತ್ತದಾನಗನೇ ಅವು ಅದೇ ಬರೀ ಬರೀ ಗುಂಡಿ ಪಾತಾಳ ಲೋಕ. Hi guys, welcome back to my YouTube channel. ಯಾನಿತ್ತೆ ದಾದ ಲಾಗ್ ಮಂತದಲ್ಲ ಬಂದು ಇತ್ತೇನು ಯಾನಮ್ಮಲ ಬಜವ್ ಗೊಂಡಿ ಎರ್ಪೊಂದಿಲ್ಲ ಅಚ್ಚ ಅಮ್ಮ ಪೋತೇರು ತುಂಬು ಪಟಾಲ್ ಮಸ್ತ್ ಉಂಡಿಗೆ ಬಜವ್ ಕೋಡೆ ಬಂಡದಿತ್ತೇರೆ ನಡ ಪೋಯಿಂದು ಅಂಚ ನಾನು ಮುರಣಿ ಮಾಲೆ ಪಾಡ್ದಿತ್ತೈತೆ ಮಾಲೆ ಪಾಡ್ದಿಪ್ಪನಾಗ ಲಾಗ್ ಪೂರ ಮಂತಿರ ಐಜಿ ಪಂಡ ಲಾಗ್ ಪೂರ ಪಾಡ್ದೆ ದಾದ ಪಂಡ ಬೇತೆ ಬೇತೆ ಲಾಗ್ ಪಾಡ್ದೆ ಅಯ್ಯಪ್ಪನ ಅಂಚ ಅಂಚತ್ತೆ ಮಸ್ತ್ ಲಾಗ್ ಬಾರ್ದು ಜಾನೆ ಮಸ್ತ್ ಟೈಮ್ ಆಂಡ್ ತಿಂಗಳು ಒಂಜಿ ರಡ್ಡು ಮೂಜಿ ಲಾಗ್ ಇಕ್ಕ ಲಾಗ್ ದಾದ ಪಂಡ ಅಯ್ಯಪ್ಪನೇ ಪಾಡೊಂದಿತ್ತೆ ಜಾಸ್ತಿ ಅಂಚ ಅಂಚೆತ್ತೇನು ಮಲಕ್ಕೆ ಪೋದು ಬರ್ತದಾಂಡು ಸನ್ನಿಧಾನಗೆ ಅಯ್ಯಪ್ಪನ ದರ್ಶನ ಪೂರ ಅದು ಕ್ಲೀನ್ ಅದು ಕ್ಲೀನ್ ಅಯ್ಯಪ್ಪನ ದರ್ಶನ ಅದು ಪಂಡೆ ಆಂಡ ಕ್ಲೀನ್ ದರ್ಶನ ಪೂರ ಆಂಡ ದೇವರನ್ನ ಅಂಚೆತ್ತೇನು ವಾಪಸ್ ಲಾಗ್ ಮಂತುದಲ್ಲಿತ್ತೆ ಇತ್ತೆ ದಾದ ಪಂಡ ಇತ್ತೆ ಅಮ್ಮನೊಟ್ಟಿಗೆ ಒಂಜಿ ಬಜಾವ್ ಕೊಂಡಿರ ಪೋಂದುಲ್ಲೆ ಅಮ್ಮ ಇತ್ತೆ ಪೋತೇರೆ ಎದುರು ಅಂಚೆಲ್ಲ ಬಜಾವ್ ಪೂರ ಮಸ್ತ್ ಉಂಡಿಗೆ ಅಂಚ ಪೋಂದುಲ್ಲೆ ಅಲೆ ಪೋದರ್ಕ ಈ ಪ್ಲೇಸಲ್ಲಿ ಪೋತೇರು ಅದು ಅರೌಂಡ್ ಇಲ್ಲಿರಿಗೆ ಬಜಾವು ನಾಡೋಡತ್ತೆ ಮಿತ್ತು ಪೋಡತ್ತೇನ ಕೇಂಡ ರಬ್ಬನ ಕೇಂಡು ಊರಲ್ಲಿ ಗೊತ್ತುಜಿ ಅಂಚತ್ತೆ ಯಾನು ಪೋನಿಲ್ಲ ಪೋದು ನನಿತ್ತೆ ನಾಲ್ ಗೋಣಿ ಕೊಣುತ್ತೀರ ನಾಲ್ ಗೋಣಿ ಇತ್ತು ಅಲ್ಪ ಇತ್ತೆ ತುಂಬೋಡು ಈ ಇಲ್ಲಿ ಗುಡ್ಡೆರ್ದು ಈ ಮಿತ್ತಿಗೆ ಪೋಡು ನೆಟ್ಟೆ ತೋಡ್ದೇನೆ ನೆಟ್ಟೆ ನಡತದ ಪೋಡು ಅಂಚಿತ್ತೆ ನೆಟ್ಟೆ ನಡತು ಪೋದು ಮಿತ್ತು ಪೋಪುಂಡು ಮಿತ್ತು ಪೋದು ಅಲ್ಪ ದುಕ್ಕ ತುಂಬೊಂದು ಬರೋಡು ತುಂಬುದು ಅದು ಇಲ್ಲಡೆ ಪಾರ್ದು ನಾಲ್ ಸತಿ ಬರೋಡು ಇಲ್ಲಡೆ ಪೋದು ಮಸ್ತ್ ದೂರ ಉಂಡು ಮಸ್ತ್ ದೂರ ಒಂಜಿ ಒಂಜಿ ಕಿಲೋಮೀಟ್ರ್ ಪ್ಯಾರ ಪೋದು ಬರೋಡಿತ್ತೆ ಇತ್ತೆ ನಡ್ಕೊಂಡು ಹೊಡಿತೆ ಬಜಾವ್ ಪೂರ ಖಾಲಿ ಆತನೆ ಅಂಚಿತ್ತೆ ಪೋದು ಬರಿಯರುಂಡು ಇತ್ತೆ ಬಲೆ ಮಿತ್ತು ಪೋದರ್ಕ ಮಿತ್ತು ಪೋದು ಅಲ್ಪ ಪೂರ ಲಾಗ್ ಮನ್ಪೆ ತುಲೆ ನಿಕ್ಲೆಗ್ ರೋಡು ಪೂರ ತೂಪವೆ ಇತ್ತೆ ಇಂಚ ಪೋಡು ಏತ್ ಬರ್ತೋಡು ಗುಡ್ಡೆಗ್ ಪೂರ ಅಂದ್ ಇತ್ತೆ ತುಲೆ ನಮ್ಮ ಮುಲ್ಪರ್ದ್ ಇದಂಡ ಮಿತ್ತ ಮಿತ್ತುಗು ಪೋಡು ಅಲ್ಪ ಉಂದು ಜಪ್ಪುನಲ್ ಬರ್ತುನಲ್ ಪೂರ ಜಾರುಂಡು ಅಂಚಿತ್ತೆ ಅಂಚಿತ್ತೆ ಪೋಪೆ ತುಲೆ ಇತ್ತೆ ತೂಪವೆ ನಿಕ್ಲೆಗ್ ನೆಟ್ಟೆ ಪೋಡು ನೆಟ್ಟೆ ಬರ್ತದ್ ಸಪೂರ ರೋಡು ಪೂರ ಬರ್ತೀರ ಬರೆ ಬರ್ತೋಡು ದುಂಬು ಪೂರ ಬರೆ ಇಂಚ ಇಜ್ಜಂಡು ಪಂಡ ಒಟ್ರಾಸ್ ಇತ್ತನ ಇತ್ತೆ ಚೂರು ಬರ್ತೀರಂಡಲ ಜಾಗೆ ಉಂಡು ಅಂಚ ಇತ್ತೆ ನೆಟ್ಟೆ ಪತ್ತಾರು ತುಂಬ ನರ್ಪುನ ಇಂಚ ಆತನ ಅಂಚ ಮೂಲೆ ಮಾತ್ರ ಬರ್ತದೆ ಬರ್ತನಾಗ ಜಾರುಂಡು ಮಾತ್ರ ಇತ್ತೆ ಅಂಡಲ ಚೂರು ತೊಂದರೆ ಇಜ್ಜಿ ಈ ಥರ ಬತ್ತೆ ಗೊತ್ತೇ ಆಪುಜಿ ಮಾತ್ರ ವೀಡಿಯೋ ಶೂಟ್ ಗಾನ ಗೊತ್ತಾಪುಜಿ ಆಂಡ ಬಜಾವ್ ಬಜಾವ್ ಆಂಡ ಇತ್ತು ಪೂರ ಬಜಾವ್ ಉಂಡು ಈ ಜನ ಕಂಟೆಂಟ್ ಮಿಸ್ ಆಪುಣೆ ತಮ್ಮ ಕಂಟೆಂಟ್ ಪೂರ ಮಿಸ್ ಆಪುಂಡು ಅಂಚ ವೀಡಿಯೋಸ್ ಪೂರ ಮಿಸ್ ಆಪುಜಿ ಎಂಕ್ ಅಂಚ ಅದೇ ಬರೀ ಬರೀ ಗುಂಡಿ ಪಾತಾಳ ಲೋಕ. ಫೈನಲಿ ಅಮ್ಮಲ್ಲ ಜಿಂಜ ದೀದಿತ್ತೀರಿ ದುಂಬಿ ರೆಡಿ ಅಂತ ಇತ್ತೀರಿ ಅಂಚಿತ್ತೆ ಯಾನೈನ್ ತುಂಬೊಂದು ಪೋಪುನು ಬಚ್ಚಿನ ಐಟ್ ಬರೀ ಜಪ್ಪೋಡತಿ ಮಲ್ಲ ಅಂಡಮಾನ್ ಬರೀ ತಲಕೊಂಡು ಅಂಚೆ ಜತ್ತದು ಮೆಲ್ಲ ಇಂಚನ ಬತ್ತೆ ತಿರ್ತಗೆ ಇತ್ತೆ ತುಂಬೊಂದು ಪೋಪುನು ಇತ್ತೆ ಪೋದು ಬರೋಡು ವಾಪಸ್ ಇತ್ತೆ ನನ್ನ ಐತೆ ಅಲ್ಲಿ ನನ್ನ ನಾಲ್ ನಾಲ್ ಐನು ಗೋಣಿ ಉಂಡು ಅಂದೊಂಜಿ ಸೇರ್ದು ನನ್ನ ನಾಲ್ ಇಪ್ಪೊಡು ನಾಲ ಮೂಜಿ ದನ ಇಪ್ಪೊಡು ಗೊತ್ತುಜಿ ಅಂಚಿತ್ತೆ ಐನು ಪೂರೆಲ್ಲ ಯಾನೆ ತುಂಬೋಡಾತೆ ಬೊಕ್ಕ ಅಮ್ಮನ ತುಂಬ ರಂಡ ಲಾಂಗ್ ಉಂಡಲತೆ ಬೇರ ಅಮ್ಮನ ತುಂಬಿರ ಬಿಡ್ತುಜಿ ಕಾರ್ ದಾದ ಮನ್ಪೇರು ಗೊತ್ತುಜಿ ತುಂಬ ಯಾನೆ ತುಂಬ ಆಯ್ನತ್ತು ಆಯ್ನತ್ತು ಬೇಗ ಯಾನೆ ತುಂಬ ತೂಕ ನಾನೈತೆ ತೂವಡತೆ ನಂತೆ ನನ್ನ ರಡ್ಡು ಮೂಜಿ ಗೋಣಿ ಉಂಡು ಎಂತೆ ತುಂಬಿಕೊಂಡು ಹೋಡು ಅಂಚ ಅಲ್ಲಿ ಪೋಯಿ ತುಂಬ ಪೋಯಿ ನೆಟ್ಟೆ ಪೂರ ಪೋಡು ಎಂಕ್ಲೆಗ್ ರೋಡು ಈ ತೋಟದ ಬಲ್ಲೆಡೆ ಪಲ್ಲೆ ದಾದಿತ್ತಿನಲ ಗೊತ್ತುಲ ಒಂದು ಐನತ್ತು ಜಾಗೃತಿ ಪೋಡಾಪು ಅಂಚ ಯಾನ್ ಲಾಗ್ ಮನ್ಪಿರ್ಲಿಜ್ಜಾನೆ ಒಂಜಿ ತಂಡ ನಮ್ಮ ಮಾಲೆ ಪಾರ್ದಕ್ಕೆ ಒಂಜಿಲ ಕಂಟೆಂಟ್ ಇಜ್ಜತೆ ಕಂಟೆಂಟ್ ಒಂದು ಅಂಡಲ ಕಂಟೆಂಟ್ ದಿಕ್ಕಿಡದೆ ಕಂಟೆಂಟ್ ದಿಕ್ಕಿನ ನಮ್ಮ ಮಿಸ್ ಮನ್ಪಿರು ಬಲ್ಲಿ ಅಂಚ ಕಂಟೆಂಟ್ ದಿಕ್ಕಿನ ಮಿಸ್ ಮನ್ಪುಜಿ ಫ್ರೀ ಪುನಾಗ ಕಂಟೆಂಟ್ ದಿಕ್ಕಿನ ಲಾಗ್ ಮನ್ಪುನ ಇತ್ತೆ ಪ್ರಸಾದ ಪೂರ ಪಟ್ಟಿಯರುಂಡು ಪ್ರಸಾದ ಪ್ರಸಾದ ಆತನ ಇತ್ತೆ ನಾನು ఇప్పుడు ಅಂಚೆನೆ ರಜೆ ಪ್ರಸಾದ ಪಟ್ಟಿ ಇರ್ತೇನೆ ನಂದು ನನ್ನ ಎಲ್ಲರಿಗೂ ಡ್ಯೂಟಿಗೆ ಜಾಯಿನ್ ಆವಡು ಅಂಚ ಚಿತ್ರ ಪೋಂದಿಲ್ಲ ಬಚ್ಚುಂಡು ನೆನೆ ತುಂಬೊಂದು ಪೋಡತೆ ಅಂಚ ಇಡೆಗೆ ಪಾಡುಡು ಅಂಡ ಅಮ್ಮ ಬಂತೀರು ಬುಡ್ಪದ ಪಾಡೋಡ್ಚಿ ಅಂಚಿತ್ತೆ ಓಪನ್ ಅಂತ ಮೂಲ ರಾಸಿ ಮಂತ್ ಉಡುಪು ಈ ಪ್ಲೇಸಲ್ಲಿ ನೋಡಿ ಜನ ಅಡ್ಡ ಇತ್ತನು ಇತ್ತೆ ಕ್ಲೀನ್ ಆತನು ನೀಕಿ ತೆಕ್ಕು ಬತ್ತನಿ ಪಂಡ ಮಾಲೆ ಅದಕ್ಕೆ ಐಕುದು ಮಂಡ ಬರಂದಿತ್ತೆ ಅಂಚ ಇತ್ತಾಯ್ತು ಮೂಲು ಪಾಡೋಡು ಪಾಡಿತ್ತೆ ಮೂಲು ಮೂಲು ಪಾಡ್ದಿತ್ತೆ ಪತ್ತೊಂದು ಪೋಡು నేను ಗೋಣಿನ ಪೂರ ಇತ್ತೆ ಫುಲ್ಲು ಒಂದೇ ಗೊಬ್ಬರ ಜಿಂಜಿದ್ದೇನೆ ಅಂಚ ಇಲ್ಲದ ಬೆಲೆ ಆವೊಂದುಂಡು ಎದುರು ಪೂರ ಸಾರನೆ ಆತಂಡು ಸಿಟೌಟ್ ಪೂರ ಪಂಡ ಕಾಸುಲ ಆವಡತೆ ಖರ್ಚು ಮನೆ ಕಟ್ಟಿ ನೋಡು ಮದುವೆ ಆಗಿ ನೋಡು ಅಂತಿರತೆ ಅಂಚಿನ ಗಾದೆ ಆತನು ಉಡುಪುಂಡು ಇಲ್ಲು ಕಟ್ಟದ ಎತ್ತನ ಈತ ಬಜಾವ್ ಬತ್ತನೆ ಒಂಜಿ ಗಂಟೆ ಆತ ಬಜಾವ್ ಬತ್ತನೆ ನಂಗಲ ರಡ್ಡು ನಾನು ಇತ್ತೆ ವಾಪಸ್ ನೆನಪಾತಂದು ಫೋನ್ ನಾನು ಇನ್ನು ಪತ್ಸದಿ ಕೊಂಡೇರಿಪ್ಪು ಪೋದು ಬನ್ನಾಗ ಬಚ್ಚಿದೆ ಫಸ್ಟ್ ಇತ್ತೆ ಇತ್ತೆ ಬತ್ತದು ಹೊರನೆ ಬತ್ತದೆ ಬಚ್ಚಿದು ಕೊಂಡು ಮತ್ತೆ ಬಚ್ಚಿದನು ಪದ ಇಲ್ಲಡೆ ಬೇಲೆ ಮಣ್ಣು ಪೋಡತ್ತಿದ್ದ ಅದನ್ನು ಅಂಚ ವಾಪಸ್ ಪೋಂದಿಲ್ಲ ಸುಮಾರು ಸತಿ ಪೋಯಾರ ಇಪ್ಪುಂಡು ಮತ್ತೆ ಹೋದಕ್ಕ ವಾಪಸ್ ಇದು ಆಮೇತ ಪೂರ ಮಲ್ಲ ಕಂಗಿಪ್ಪುನ ಪೂರ ನಮ್ಮ ತೋಟ ಪೂರ ಎನ್ನ ಮಾಮಿನಗ್ಲ ಎನ್ನ ಪಪ್ಪನ ಪೊಪ್ಪನ ಪೊಪ್ಪನ ಅಪ್ಪನ ಮೆಗ್ಗೆನ ಜೋಕುಲ್ನ ತೋಟ ಅಂಚ ಎನ್ನ ಮಾಮಿನಗ್ಲ ಆಪೆ ಕೊರ್ನವ ಜಾಗೆ ಅಂದು ಪೂರ ತೋಟಡ್ಲ ಒಂಜಿ ಇಲ್ಲುಂಡು ಅಂಚ ಐತ ಪಾಸ್ ಪಾಸ್ ಇಂಚಿಗೆ ಬತ್ತೆ ಚಪಾಸಿ ಬರೆ ಬರ್ತೋಡು ತುಂಬೊಂದು ಬರೋಡು ಮಸ್ತ್ ಬಂಗ ವಿಷಯ ನಮ್ಮ ಪನ್ಪ ಇಲ್ಲ ಜನರಿಗೆ ಅಮ್ಮನಲ್ಲಿ ಸಂಚಿಚ ಬೇರೆ ಮನ್ಪುನ ಸುಲಭ ನಮಕ್ ಬಾಯ್ಡ್ ಪನಿಯರ ಸುಲಭ ಇಲ್ಲಲು ಬೆಂದನಾಗ ನಮಕ್ ಬೇಲೆರ್ದ ಜಾಸ್ತಿ ಇಲ್ಲಲು ಬಂಗಾರಪುನ ಭಾರಿ ಕಷ್ಟ ಆಪುಂಡು ಅಂಚ ನಮಕ್ ಇಲ್ಲಲ್ ಒಂಜಿ ದಿನ ಉಂತು ತೂವೊಡು ಅಪ್ಪ ಗೊತ್ತಾಪುಂಡು ನಮಕ್ ಇಲ್ಲಲ್ದ ಕಷ್ಟ ಪೂರ ಉಂದು ಮಾತ್ರ ನಿಜ ಪಾತೆರ ಅಂದಾತದ ಫಲ ನಿನಗೆ ಕಮೆಂಟ್ ಪಾಡ್ಲಿ ಹೊರಪೋದಿ ಮಸ್ತ್ ಬಚ್ಚಿಂಡು ಮಸ್ತ್ ಕುಲ್ಲಿಯೆ ಮತ್ತು ನಡತೆ ವಾಪಸ್ ಪೋಡು ನಡತೆ ನಡತೆ ಬಚ್ಚಿಂಡು ಬೊಕ್ಕ ಈ ಬಲ್ಲೆ ಪೂರ ಇಂಚ ಬಲ್ಲೆ ಪೂರ ಇತ್ತದು ಪಾರಲ ಮಸ್ತ್ ಬಂಗಾಳ ಆಪುಂಡು ಸಾಧನ ಪೋಡತೆ ಅಂಚಿಗೆ ಪೋಯಿಂದಂಡ ಅಂಚಿಗ್ಲ ಬಲ್ಲೆನೆ ಇಂದಂಡ ಚೂರು ಸಾದಿಂಡು ಪೋಂಡ ಚೂರು ಸಾದಿತ್ತಂಡು ಐರ್ದದು ಪ್ಯಾರ ಆಪುಂಡು ಎಂತ ಬಂಗಾರ ಕೊನೊಪ್ಪುನ ಐಟ್ ಜತ್ತುದಾನಗನೇ ಅವು ತರದು ಜಾರುಂಡು ಅಂಚ ಚಲ ಪೋಡತೆ ಬಲ್ಲೆಡು ಪ್ಯಾರಾಪುಜಿ ಫುಲ್ಲು ಎಂದು ನಮ್ಮ ಕಂಡನೆ ಎಂದು ಫುಲ್ಲು ನಮ್ಮ ಕಂಡ ಕಂಡಡು ಫುಲ್ಲು ಬಲ್ಲೆ ಜಿಂಜಿದೋತನ ಪಂಡ ಈ ವರ್ಷ ಎಂಕ್ಲ ರಡ್ಡ್ ವರ್ಷ ಆವೊಂದು ಬತ್ತುಂಡು ಉಂದು ಕೇಯಿ ಮಂತುಜ ನೇಜಿ ಪೂರ ನಡ್ತುಜ ಇಜ್ಜಂಡ ಬಲ್ಲೆ ಪೂರ ಜಿಂಜುಜಿ ಜನ ಕ್ಲೀನ್ ಇತ್ತುದನ್ ಅಂಚ ಇತ್ತೆ ಪೋವೊಂದುಲ್ಲೆ ನನಲ ರಡ್ಡ್ ಮೂಜಿ ಸತಿ ನನ ಮಸ್ತ್ ಸತಿ ಪಾರುಂಡು ಮೂಸೆದತ್ತು ಅಲ್ಲ ಗೋಣಿ ಮೂಜುಂಡು ಆಯ್ನಾತ್ ಕೊಂಡೊಯ್ದು ಪಂತೇರು ಅಮ್ಮನ ಬೊಕ ದಾದ ಅನ್ಪುಣೆ ಅಮ್ಮ ಪಂಡೇರು ಕೊಂಡೊಪ್ಪುಂಡೆ ಬೊಕ ದಾದ ಅನ್ಪುಣೆ ಕೊಂಡೋಡು ಆಪುಂಡು ಅಂಚ ಮಸ್ತ್ ದಿನ್ನಲ ಆಪುಂಡು ಏತ ಬರೆ ಬರ್ತದ ತಿರ್ತ್ ಜಪ್ಪುನಗನೆ ಮಸ್ತ್ ಸುಸ್ತಾಪುಂಡು ನೆಟ್ಟ್ ಸಪೂರ ರೋಡು ಎಂಕ್ ಫಸ್ಟ್ ಕೊಂಡೊಯಿನಾಂಡಲ ಬಜವು ಆತ್ ಮಲ್ಲ ದಿನ್ನ ಇಜ್ಜಂಡ್ ಇತ್ತೆ ಕೊಂಡೋಯತಿ ಮಸ್ತ್ ದಿನ್ನಲ ಇತ್ತುಂಡು ಪಂಡ ಎನ್ನ ಆ ವೀಡಿಯೋಡು ತೂಲೆಗ್ ನಿಕ್ಲೆ ಐತ ಪಿರವುದ ವೀಡಿಯೋಡು ಆಡೆಗ್ ಮುಡುಕುದು ಕೊಂಡೊಯಿನಲಕ ಆತುಂಡು ನಾಲಿ ಪೂರ ಬೆರಿ ಪೂರ ಬಗ್ಗುದು ಪೋತುಂಡು ಆಡೆಗ್ ಬೆರಿಟ್ ತುಂಬೊಂದು ಇತ್ತುಂಡು ಅಂಚ ಮಸ್ತ್ ದಿನ್ನಲ ಇತ್ತುಂಡು ಬೊಕ ಇನ್ನೊಂಜಿ ಗೋಣಿನ್ ಅಮ್ಮ ದೀದ್ ಬರಿಯೆರ್ ಅಂಡೆರ್ ಇಲ್ಲಲೆ ಚಲಕಿ ದೆತ್ತ್ ದೀದ್ ಬರ್ತದೆ ಅಂಚ ಇತ್ತೆ ನನ ನನ ಮೂಜಿ ಮೂಜಿ ಗೋಣಿ ಉಂಡು ಮೂಜಿ ಗೋಣಿ ಐತಿತ್ತೆ ಮೂಜಿ ಗೋಣಿ ಉಂಡು ಐನ್ ಕೊನೊತು ಈರೆಜ್ಜಿ ನನ ಆ ಗೋಣಿನ ಪತೊಂದು ಪೋಪುನೆ ವಾಪಸ್ ಆ ಗೋಣಿನ ಪತ ಬರ್ಪು ಅವೇ ಮತ್ತೆ ಸುಮಾರು ಸತಿ ಬರಿಯರಿಪ್ಪು ಎರಡು ಸತಿ ಕೊಂಡೆ ತೂಡತಿ ಏ ಸತಿ ಬರಿಯರು ಅಮ್ಮ ಏ ಸತಿ ಪನ್ಪೇರು ಅಂಚೆ ಪತ ಹೋಗ್ಪು ಯಾವಂದಂದ್ರೆ ನಮ್ಮ ಉಂತಾಪುನೆ ಬೊಕ್ಕ ಐದು ಜನ ಪತ ಹೋಗೋಡತಿ ಪಂಡ ಪಂಡೇರ್ ಮೇಲಾನೆ ಕೊಂಡೋಲ ಬಚ್ಚಿಂಡ ಫುಲ್ಲು ಪಂಡ ಆರೆಗ್ಲ ಬಂಗ ಗೊತ್ತನತೆ ಐತೆ ಬರ್ತೋಡತೆ ಬರ್ತೋಡು ಜಪ್ಪೋಡು ಅಂಚ ಚಮ್ಮಲಿತ್ತೆ ಬಜೋ ಪೆರೆ ಅಂದುರ್ಲೇರು ಬಜೋ ರಾಶಿ ಮಂತೊಂದುಲ್ಲೇರು ಕೋನೆಗ್ ಪೂರ ಜಿಂಜದ ಆರು ಜಿಂಜದ ಕೊರ್ಪುನೆ ಯಾನ್ ತುಂಬುನೆ ಅಂಚ ಪೋಡು ಬಚ್ಚುಂಡು ರಡ್ಡ್ ಸತಿ ಪೋದತ್ತದೆ ಒರ ಪೋದತ್ತದೆ ಮಸ್ತ್ ಬಚ್ಚಿನ ಇತ್ತೆ ರಡ್ಡ್ ಸತಿ ರಡ್ಡನೇ ಸತಿ ದಾಂಡ್ ನಣತ್ತೆ ಮೂಜಿನ ಸತಿ ಪೋಂದುಲ್ಲೆ ಪೂರ ನನ ಏತ್ ಸತಿ ಪಾಯರ ಉಂಟು ದಾದ ಗೊತ್ತುಜಿ ತೋಡತೆ ನೆಟ್ಟೆ ಪೋಯಿನೆ ಕಡೆ ನೆಟ್ಟೆ ಪೋಡು ಉಂದು ಪಂಡತೆ ಮಲ್ಲ ಕಂಗಿ ಪೂರ ಆಮೆ ಇತ್ತೆ ಪೂರ ನಮ್ಮವು ಉಂದು ಎನ್ನ ಮಾಮಿನಗಲ ಎಲ್ಲಿ ಎಲ್ಲಿಯ ಕಂಗು ಪೂರ ಉಂಡು ಅಂಚ ಆಮೆ ಇತ್ತ ಆಪೆದ ತೋಟದ ನಮ್ಮವು ಉಂದು ಬೊಕ್ಕೊಂಜಿ ಗುಡ್ಡೆದ ಅಂಚ ಪೋದು ಪೋಡು ಎಲ್ಲಿ ಎಲ್ಲಿಯ ಕಂಗು ಮುರನ್ ನಡ್ಡೆ ರೀಸೆಂಟ್ ಅದೊಂಜಿ ಮೂಜಿ ಮೂಜಿ ತಿಂಗಳು ನಾಲ್ ತಿಂಗಳು ಆವೊಂದಿತ್ತನೆ ನಡ್ದಾಯಿನಿ. ಇತ್ತ ಫಸ್ಟ್ ಒಂಜಿ ಗೋಣಿ ಪಾರ್ದ್ ಬತ್ತೆ ಪೋದು ಬನ್ನಗ ಹಿಂಗೆ ಮುಟ್ಟಲೆಲ್ಲ ಇಜ್ಜಾನದೆ ಖಾಲಿ ಕರೆಕ್ಟ್ ಖಾಲಿ ತರೆಟ್ ತುಂಬೊಂದಿತ್ತೇನೆ ಒಂಜಿ ಒಂಜಿ ಮುಟ್ಟಲೆ ತಿಕ್ಕುಂಡದೆ ಒಂಜಿ ಪರತ್ ಮುಟ್ಟಲೆ ಅಜ್ಜಿನ ಒಂಜಿ ಇತ್ತುಂಡು ಪಂಡ ಡೈಲಿ ಒಂಜಿ ಕಾರಣ ಮುಟ್ಟಲೆ ಉಂಡು ಐನ ಓಲ ದೀತೆರ್ ಮಂಚದಲ್ಲು ಅಂಚ ಐತೆ ಉಂದೊಂಜಿ ತಿಕ್ಕುಂಡು ಬೊಕ್ಕ ದಿನ್ನಗ ಪೂರ ಉಂದು ಆಪುನತೆ ಐಕ್ ನೆನ್ನೆ ಪತ ಬತ್ತನೆ ಅಂಚೆ ಇತ್ತೆ ಒಂಜಿ ರಡ್ಡ್ ಗೋಣಿ ಉಂಡಲ್ಲೆ ಕೊಡ್ಕೊಂಡೆ ಇತ್ತುಂಡು ಬೊಕ್ಕ ಬಾರಿ ಲಾಂಗ್ ಅಲ್ಲತೆ ಬರ್ತೋಡು ಜಪ್ಪೋಡು ಅಂಚ ಇತ್ತುಂಡು ಐಕ್ ಇತ್ತೆ ನನ ಒಂಜಿ ಗೋಣಿ ಉಂಡು ಐನ ಗೋಣಿನ್ ಆ ಗೋಣಿಡ್ ಕೊನತ್ತುದು ಐನ ವಾಪಸ್ ಪಾರ್ದ್ ಆ ಗೋಣಿನ ವಾಪಸ್ ಎಲ್ಲ ದೊರಿತ್ತುದು ವಾಪಸ್ ಐನ್ ಕೊನತ್ತುದು ಐಟ್ ಬೊಕ್ಕ ಒಂಜಿ ಗೋಣಿ ಉಂಡು ಐನ ಕೊಂಡೋದು ವಾಪಸ್ ಗೋಣಿ ಕೊನತ್ತುದು ತುಂಬ ಬರ್ಪುಂಡು ನನ ಒಂಜಿ ನಾಲ್ ಸತಿ ಪಾರ ಉಂಡು ಅರಕ ಮುಗಿಪುಂಡು ಬಜಾವು ತುಂಬುನ ನಿಕ್ಕ್ ಮುಗಿಪುಂಡು ಬೊಕ್ಕ ರಡ್ಡ್ ಮೂಜಿ ಜನ ಇತ್ತೆರ್ ನನ ತುಂಬಿಯರೆ ಸುಲಭ ಆಪುಂಡು ಅಂಚ ಇತ್ತೆ ಎಂಕ್ಲ ಕಾಲ್ ರಡ್ಡೆ ಜನ ಇಪ್ಪುನು ಒಂಜಿ ನಾಲ್ ಜನ ಇತ್ತೆರ್ಂಡ ಸುಲಭ ಆಪುಂಡು ತುಂಬಿಯರ ಅಪ್ಪಲ ಇತ್ತುದೆರ್ಂಡ ಪಂಡ ಪೇಟೆಗ್ ಪೋತೆರ್ ಪಿದಯಿ ಅಜ್ಜಿ ಬಜ್ಜೆ ಉಂಡಿಗೆ ಇತ್ತಿಲ್ಲ ಅಂಚ ಪೋತೆರ್ ಆರ್ಲ ಅಗಲು ಪೊಪ್ಪಲ ಅಜ್ಜಿಲ ಇತ್ತುದೆರ್ಂಡ ಅಲ್ಲ ಅಜ್ಜಿ ಮಿನಿ ಬಜ್ಜೆ ವಾರ ದೂರ್ತುವೆರ್ಂಡ ಪೊಪ್ಪ ಪಪ್ಪಲ ಎಂಕ್ಲ ತುಂಬುದಿಲ್ಲಿ ಅಮ್ಮಲ ಅಜ್ಜಿಲ ಬಜವು ಅರದ್ವೇರು ಅಂಚ ಎಂಕ್ಲೆಗ್ ರಡ್ಡೆ ಜನ ಅದೇ ಅಂಚಿತ್ತೆ ನನ ನಾಲ್ ಸತಿ ಪಾರ ಉಂಡು ಯಾನ್ ತುಂಬುಡಾತೆ ಇತ್ತೆ ಪೋಂದುಲ್ಲೆ ಇಂಚ ನನ ಇನ್ನೊಂಜಿ ತುಂಬುದು ಬೊಕ್ಕ ಫಿನಿಶ್ ಮನ್ಪೊಡು ಅಂಚ ಒಂಜೇನು ನಮ್ಮ ಸಂಕ ಎಟ್ಟು ಜತ್ತದ ಪೋಡು ಅದೇ ನಮ್ಮ ತೋಟ ಪೂರ ತೋಜಿನದೆ ಉಂದು ಆಪಿದೆಲ್ಲ ತೋಟ ಈ ಕಂಡಡದು ಪೋಡು ಛೇ ಲಾಯ್ಪು ಲಾಯ್ತು ಇತ್ತೆ ವಾಪಸ್ ಪೋಂದಿಲ್ಲ ಈ ಗೋಣಿನ ಪತ್ತೊಂದು ಪೋಪುನೆ ಇತ್ತೆ ಕೊಂಡೊಯ್ಯಿನ ಗೋಣಿ ಇತ್ತೆ ಕೊಂಡದು ನನ್ನ ಇತ್ತೆಲ್ಲ ಈ ಗೋಣಿನಲ್ಲಿ ಕೊರ್ದು ಅಲ್ಲಿ ಜಿಂಜ ದೀತೆರ್ ಆ ಗೋಣಿನ ಪತ್ತೊಂದು ಬರ್ಪುನೆ ಬೊಕ್ಕ ನೆಟ್ಟು ಜಿಂಜ ದೀದಿಪ್ಪೆರ್ ಇತ್ತೆ ಬೊಕ್ಕ ಈ ಗೋಣಿಡ್ ಪತ್ತೊಂದು ಬರ್ಪುನೆ ಬೊಕ್ಕ ಆಂಡ್ ಫೈನಲಿ ಬೊಕ್ಕ ಬಜಾವ್ ಕೊನಪುನ ಮುಗಿಪುಂಡು ಬಚ್ಚಿದ ಲೋಕೆಜ್ಜಿ ಬಚ್ಚಿದ ಪೋಂಡು ಮಾತ್ರ ಈ ಗೋಣಿ ಇಂಜುಂಡು ಈ ಗೋಣಿಡ್ ಜಿಂಜ ದೀಪೆರ್ ಇತ್ತೆಲ್ಲ ಒಂಜಿ ಆಲ್ರೆಡಿ ಜಿಂಜ ದೀತೆರ್ ಗೋಣಿಡ್ ಐನ್ ತುಂಬೊಂದು ಬತ್ತುದು ಬೊಕ್ಕ ಆ ಗೋಣಿ ನಲ್ಲೆ ದೀದಾರ್ಪುನ ತುಂಬೊಂದು ಐನ್ ಕೊಂಡಿರಜ್ಜಿ ಈ ಗೋಣಿನ್ ಈ ಗೋಣಿ ಇತ್ತೆ ಜಿಂಜ ದೀಪುವೆರ್ ಯಾನ್ ಇತ್ತೆ ಪೋದು ಬನ್ನ ಆ ಗೋಣಿಡ್ ತುಂಬುದು ಬನ್ನಗ ಇತ್ತೆ ಜಿಂಜ ದೀದಿಪ್ಪುವೆರ್ ಬೊಕ್ಕ ತುಂಬುದಪ್ಪನ ಬೊಕ್ಕ ಮುಗಿನು ಫೈನಲಿ ಮುಗಿಪುಂಡು ಅಂಚ ಪೋದಾಕ ಒಂಜಿ ಫೈನಲಿ ಮುಗಿತು ಹುಡುಕ ಬಜ ತುಂಬುನೇನೆ ಅಂಚ ಅಮ್ಮಗ್ಲಲ್ಲಿ ಬಚ್ಚುಂಡು ಜಿಂಜ ಉಡತೆ ತುಂಬುನೆರ್ದು ಜಿಂಜ ಐನ್ ಅರಾವಡು ಅರಾವಡು ಮಸ್ತ್ ಬಂಗಲ ಅಂಚ ಸುಕರಣ ಕಷ್ಟ ಅಲ್ಲ ಅರ್ಥ ಮಂತು ನೋಡತೆ ಅಂಚ ಬರೀ ಪೋದರ್ಕವ್ರ ಆಯ್ತು ಫೈನಲ್ ಮುಗಿತು ಹುಡುಕ ಫೈನಲಿ ಯಾವೊಂದು ಬತ್ತುಂಡು ನನ್ನ ನೆನ್ನೆ ಪಾರ್ದು ನನ್ನ ಪಾರುಂಡು ಅವ ದುಕ್ಕ ಬುಕ್ಕ ಮುಗಿಲ್ ಐನಿತ ಅಮ್ಮಲ್ಲ ಅರಾವೊಂದುಲ್ಲೆರ್ ಆರೆಗ್ಲ ಬಚ್ಚುನಿಗೆ ಪಂಡೆರ್ ಅವೆ ಪಂಡೆದ ಕಡೆ ತುಂಬುನೆರ್ದು ಅರಾಯರ ಬಾರಿ ಬಂಗಾರ ಅದು ಜಿಂಜ ಉಡತೆ ಪಂಡ ಚೂರು ಚೂರು ಒಟ್ರಾಸ್ ಜಿಂಜಾರೆಲ್ಲ ಗೊತ್ತಿಜ್ಜತೆ ಅಂಚ ಇತ್ತೆ ನೆನ್ನೆ ಪಾರ್ದು ಅನ್ನಾರ ಪೋದು ಬಜಾ ಕೊನಯರ ಉಂಡು ಕಳತ್ತದು ಬುಕ್ಕ ಫೈನಲ್ ಮುಗಿಪುನು ಚಿತ್ತೆ ಪಾಡ್ದು ಬರೋಡು ಪೋಂದಿಲ್ಲ ಎಲ್ಲಡೆ ನನ್ನ ಪಾಡ್ದು ಬರ್ತದೆ ಪೋಡಾಡಿಗೆ ನೆಟ್ಟೆ ಬರ್ತದೆ ಪೋಡು ಆತೆ ಕಡೆಲ್ಲ ಅಪ್ಪನೆ ಯಾನ್ ನೆಟ್ಟೆ ಸುತ್ತಾಪನೆಗೆ ನೆಟ್ಟೆ ಬತ್ತು ಪೋಪುನು ಪೋದು ಪಾರಮಸ್ತನು ಹೆಚ್ಚಿದು ಓಪುನು ನಮ್ಮ ತೋಟ. ನಾಲ್ ಸತಿ ಬತ್ತು ಒಂದು ಐದನೇ ಸತಿದ ಫೈನಲ್ ಮುಗಿತು ರೊಕ್ಕ. ಬಾ ನಾಳೆ ಪೂರ ಮಸ್ತ್ ಬೇನೆ ಆಪುಂಡು ಪೋದು ಬರ್ತದೆ ಪೋದಾಗ್ತದೆ ಬಚ್ಚಿದ ಪೋಂಡು ಮುಗಿಯಡಿಂದ ಆತನ ಅಂಚ ಆವೊಂದುಂಡು ಆತ ಬಚ್ಚಿದಿಂಡೆ ಅಮ್ಮಗಳ ಬಚ್ಚಿದಿಂಡೆ ಎಂಕ್ಲ ಬಚ್ಚಿದ ಪೋಂಡು ಪಂಡ ಎಂಕ್ ಬರೆ ತಿತ್ತು ಮಿತ್ತು ಬರ್ತದೆ ಬರೆ ಬರೆಟ್ಟೆ ಬಚ್ಚಿದ ಪೋಂಡು ಅಮ್ಮಗಲ್ಲು ಬಜ ಅರದು ಬಚ್ಚಿದ ಪೋಂಡಿಗೆ ಅಂಚ ಫೈನಲ್ ಬಜ ತುಂಬ ಮುಗಿಪ್ಪ ನನ್ನ ಪಂಡ ಎಂಕ್ ರಜೆ ಇತ್ತಿನಡ್ದು ಆಂಡ್ ಅಂಚ ಅಂಚ ಅಮ್ಮ ಕೋಡೆನೆ ಪಂದಿತ್ತೆರ್ ಉಂದು ಬಜ ಒಂಜಿ ತುಂಬುಗ ಬಯ್ಯಾಗ ಅಂಚ ಪಂಡ ಬೊಕ ಎಂಕ್ ಪೇಟೆಗ್ ಒಂಜಿ ಬೇರೆ ಇತ್ತುಂಡು ಚೂರು ಪರ್ಸನಲ್ ಬೇಲೆ ಇತ್ತುಂಡು ಅಂಚ ಪೇಟೆಗ್ ಪೋಯಿನೆ ಚೂರು ಲೇಟ್ ಆಂಡ್ ಅಂಚನೆ ಅವೇ ಪ್ರಸಾದ ಕೊರಿಯರ ಪ್ಯಾರೆ ಇತ್ತೆ ಅಂಚ ಯಾನ್ ರಜೆಟ್ ಇತ್ತೆ ಅಂಚ ಜಿತ್ತೆ ಅಂಚ ಫೈನಲ್ ಒಂಜಿ ಮುಗಿತು ಬೊಕ್ಕ ಬಜಾವುದಾನೆ ಬೊಕ್ಕ ಕಾನ್ ಫಿನಿಶ್ ಆಂಡ್ ಬೊಕ ಪೇಟೆಗ್ ಒಂಜಿ ಬೇರೆ ಒಂಜಿ ಚೂರು ಬೇಲೆ ಉಂಡು ಪಂಡ ಗಾಡಿದ ಪೂರ ಗಾಡಿ ಒಂಜಿ ಕೋಡೆ ರಿಪೇರಿ ಮನ್ಪಾಯಿನಿ ಪಂಡ ಐತ ಲೈಟ್ ಗೊತ್ತ ಇಜ್ಜಿ ಮೀಟ್ರದ ಸರಿ ಮಂತೊಂದು ಬರೋಡು ಪೋಡು ಒಂಜಿ ಬಜಾವು ಕೊಂಡ್ರಲ್ಲ. ಫೈನಲಿ ಮುಗ್ಗಿಂಡು ಬಜಾವು ಬಜಾವು ಪುನಃ ಪೋಂದಿಲ್ಲಡೆ ನಮ್ಮಲ ಅಮ್ಮ ಯಾನು ಪೋಪೆಂದಂಡಿತ್ತೆ ಅಮ್ಮ ಉಂತಿರಲ್ಲೇ ಅಮ್ಮ ಅಲ್ಲಿ ಎದುರು ಕಲ್ಪಡಿ. ಓಕೆ ಫೈನಲ್ ಇದು ಬಜಾವು ತುಂಬನ ಕಾರ್ಯಕ್ರಮ ಪೂರ ಮುಗ್ಗಿಂಡು ಬೇಲೆ ಮುಗ್ಗಿಂಡು ಮತ್ತು ಎಲ್ಲ ರೀಚ್ ಆಯ ಮತ್ತು ಕುಲ್ಲೋಡು ಕೈ ಕಾಲು ಪೂರ ದಿಕ್ಕದು ಚೂರು ರೆಸ್ಟ್ ಮನ್ಪೊಡು. ಬೊಕ ಏರ್ಪುರ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಸಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ಇಂಚಿನ ಸಪೋರ್ಟ್ ಪಡ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. Take care, bye.